ದೆತೋನ್ ದೆತೋನ್ ಎಂಕಾಯ್ನಾತೆ ಕಾಸ್ ಬರ್ಪಿಲಕ ಮಲ್ಪಲಿ. ಕಾರ್ಯಕ್ರಮದಿಂದ ತೆರಳಿರುತ್ತಾರೆ ನಿಮಗೆ. Hi, welcome to Manish Shetty vlogs. ನನ್ನ ಜೊತೆ ಇವರಿದ್ದಾರೆ ನೋಡಿ. ನೀಡಲಾಗುವುದು. ನೂಕು ನೋಡಿ. ಇದೀಗ ಬಲೆ, చూసానా? ಗುಂಪು ಆಟದ ಸ್ಪರ್ಧೆ ವಿಜೇತರು చాలా బాగా తీರ್ಲೆ. ಐದರಿಂದ ಏಳನೇ ಹಾಯ್, ತರಗತಿಯ ಯೂಟ್ಯೂಬ್ ಬಾಲಕರ ಚಾನೆಲ್. ನಮಸ್ಕಾರ. ಕಬಡ್ಡಿ ಸ್ಪರ್ಧೆಯಲ್ಲಿ ಅಮ್ಮನ ಪ್ರಥಮ ಯೂಟ್ಯೂಬ್ ಚಾನಲ್ ಸ್ಥಾನ ಬಾರಿ ಸಮರ್ಥ ಎಲ್ಲ ತೋಂದುಲ್ಲೆ. ಮತ್ತು ತಂಡ. ಮಾತ ಅಮ್ಮನೊಟ್ಟಿಗೆ ಪೂರದಾದ ನಮ್ಮನ್ ಪೂರ ಅಡಿಮೇಲೆ ಮಾತು ತೊಂದುಲ್ಲೆ. ಪಾಪ ಆರೆ ಗೌರವರ ಮೆದಾದ ಬಗ್ಗುಲೆ ಎಂದು ಗೊತ್ತಿಪ್ಪುಜಿ. ಆರು ಏನಮ್ಮೆ ನಿನ್ನೆಲ್ಲ ಪಾಡೋಡ್ಚಿ. ಪ್ರಥಮ ಸ್ಥಾನ ಇರ ಫ್ಯಾನ್ಸ್ ಬಿರೋಡು. ಫ್ಯಾನ್ಸ್ ಎ ಸಿ ಎಂ ಆರ್ರೆ ಬೊಬ್ಬೆ ಬಣ್ಣನಿಗೆ ಎನ್ನತ್ತಂದೆ ಅದಕ್ಕೆಂದು ಗೊತ್ತಪ್ಪುಜಿ. ಅಂಚ Yes. Support ಮಲ್ಪಲಿ, ಬೇಗ ಸಪೋರ್ಟ್ ಮಲ್ಪಲಿ. ನಮ್ಮ ಊರದ ಜವನಿ ಒಂಜಿ ಎಂಕ್ಲೆಲ ಬಾರಿ ಖುಷಿ ತೋಚ ಬನ್ನಗ ನಮ್ಮ ಜವನಿ ಒಂಜಿ ಯೂಟ್ಯೂಬರ್ ಆದುಲ್ಲೆ ಎಡ್ಡೆ ವಿಷಯ ಕೊರ್ಪೆ ಬಿರೋಡೋರಿ ಹೋಗೋದುಲ್ಲೆ ಎಡ್ಡೆ ಅಲ್ಲಿ ಒಂಟೆ ಹೊಟ್ಟೆ ಮಲ್ಪೋಣ. ಮತ್ತು ತಂಡ. ಅಂಚ. ನಾನು ಪಾತ್ರ ಮಾತಾಡೋರ ಶೂಸನ. ಹಾ. ಜರ್ಲಿ ಬದಲ. ಇನಿ ಬೋದ್ವಲ್ಲ ಬೇಗ ನಾಟಕ ಉಂಟು. ಹಾಯ್, ಖಂಡಿತ ಪಂಡಕೇನು ಸೇರಿದ main pillar. Main pillar, main pillar. ದ್ವಿತೀಯ ಸ್ಥಾನ ವಿಶ್ವ ನಮ್ಮ ಮಾತ ಮತ್ತು main ತಂಡ. ಈ ತಂಡದ ಎಲ್ಲ ವಿದ್ಯಾರ್ಥಿಗಳಿಗೆ ಸಾವನಿ. ಸತೀಶ್ ಕಜೇಕರ್, ಅತ್ಯುತ್ತಮ ಕಲಾ ಪೋಷಕ ನಟ ಪ್ರಶಸ್ತಿ ವಿಜೇತ ಇವರು. ಪಲ್ಲೆ ಸತೀಶ್ ಎಂಚ ಒಂದು ನೀನಿತ್ತು ಒಂಜಿ ಎಲ್ಲಿ ಅಡಿಮುಟ್ಟ ಬರ್ತಾರೆ, ಜರ್ನಿ ಎಂಚಾಂಡ್? ಜರ್ನಿ ಮಸ್ತ್ ಖುಷಿ ಆಯ್ತು. ಉಪ್ಪಿನ ಅಂಗಡಿ ಹಿಡಿದು ಚೂರು ಬಂಗ ಆಂಡ್. ಅರೆ ನೆಲ್ಲಿ ಅಡಿಗೆ ಬೈದೇರು ನಾನು ಇಲ್ಲಡೆ ಇಂಚ ಪೋಪಿನ ಅಂದಾಜಿನಲ್ಲಿ ಕೊಲ್ಪಾಪ್ನ. ಎಸ್, ಕುಮದಾನ ಹಾಯ್ ಪಲ್ಲೆ, ಹಾಯ್ ಹಾಯ್. ಇದೀಗ ಏಳರಿಂದ ಹತ್ತರ ತರಗತಿ ಬಾಲಕರ ಅವೀರ್ ಈ ಗುಂಟೆ ಬಾತಿರ್ಲಕ ಬಾತಿರು. ಸ್ಥಾನವನ್ನು ಪಡೆದಿದೆ. ಪ್ರೀತಮ್ ಮತ್ತು ತಂಡ. ಗುರುವ ನೆಂಜಿದಿರ್ಲಿ, ಹಾಯ್ ಬಲ್ಲೆ. ಪ್ರಥಮ ಸ್ಥಾನ ಅಬ್ಬಾ. ಎಂಟರಿಂದ ಹತ್ತರ ತರಗತಿಯ ಎಸ್, ಗುರುರಾಜ್ ಕುಕ್ಕಿಪಾಡಿ ನಮ್ಮ ಜೊತೆ ಇದ್ದಾರೆ. ಹಾಯ್ ಹಾಯ್. ಸ್ಪರ್ಧೆ ಪ್ರಥಮ ಸ್ಥಾನ ಪ್ರೀತಮ್ ಮತ್ತು ತಂಡ. ಬೆಲ್ ಆರು ಬೆಲ್ಟ್ ಬರ್ಬೇಕು ಬರ್ಪೇನ್ ಅವೇ. ಈ ಸ್ಪರ್ಧೆಯ ಬಹುಮಾನವನ್ನ ಪ್ರಾಯೋಜಿಸಿರುವಂತವರು ವಿವೇಕ್ ಕೊಡಪಟ್ಟೆಯವರು, ನಿಮಗೆ ನಮ್ಮ ಸಮಿತಿಯ ಪುರುಷೋತ್ತಮ ಪರವಾಗಿ ಹಾಯ್. ಧನ್ಯವಾದಗಳು. ಹಾಯ್, ನಮ್ಮ ಜೊತೆ ಇವರು ಇದ್ದಾರೆ, ಪುರುಷೋತ್ತಮ್ ಕೊಯ್ಲಾ. ತಿಳಿಕಿದೆ ಅದೇ ನಾನು ವಿಡಿಯೋ ಅಂತ ಆತಿ. ಬಾಲಕರ ಕಬಡ್ಡಿ ಸ್ಪರ್ಧೆಗೆ ದ್ವಿತೀಯ ಸ್ಥಾನ ಅಭಿಲಾಷ್ ಮತ್ತು ತಂಡ. ಹಾಯ್. ಅಲ್ಲ, ಯಾಕಂದ್ರೆ ಕಪ್ಪು ಕಪ್ಪು ನಾಯಿದ ಪಿತ್ತಲಾಗತ್ತೆ ಮಾರಿ ಕೆಂಚಿ. ಫೇಸ್ ವಾಚಿ. Face wash. ಹಾಯ್ ಬಲ್ಲಿ. ಹಾಂ ಬಾ ಬಚ್ಚಾವ್ ನಿಕ್ಲಾಲ್ ಸರಿ ಬಂಡರ್ ಅಕ್ಲು ಬಂತಿದ್ದೀರಿ. ರಿಫ್ಲೆಕ್ಟ್ ಹಾಕ್ನು ಮಾರ ಓಲು. ಹೌದು, ತುಲೆ ಸೀಕೈ ಚಂದ್ರು ಉಳ್ಳೇರು ನಮ್ಮೊಟ್ಟಿಗೆ. ಚೀಕೈ. ಸೀಕೈ ಚಂದ್ರು, ಹಾಯ್. ಅವ್ರು ರಿಫ್ಲೆಕ್ಟ್ ಹಾಕ್ನು ಮಾರ. ಮಂಡೆ ಒಂದು ಹೊತ್ತಿ ಹೊಚ್ಚಿಲೆ ರಿಫ್ಲೆಕ್ಟರ್ ಹಾಕೊಂಡ್ಗೆ. ಅಭಿಲಾಷ್. ಬೆಲೆ ಬೆಲೆ ಕೈ ಮುಗಿಯ ಕುಮ್ತಾರೆ ಬೆಲೆ ಆನದ. ಹಾಯ್, ಓ ಓಯ್, ಹಾಯ್. ಹಾಂ ಬಾ ಬಚ್ಚಾವ್, ಹಾಯ್. ಅಭಿನಂದನೆಗಳು. ಅದೇ ಓ ಅವು ಇರು. ಇದೀಗ ಮಹಿಳೆಯರ ಸಂಗೀತ ಕೃತಿ ಲೇ. ಸ್ಪರ್ಧೆಯ ವಿಜೇತರು ಪ್ರಥಮ ಸ್ಥಾನ ಕೌಶಲ್ಯ, ದ್ವಿತೀಯ ಸ್ಥಾನ ಎಂಗಲೊಟ್ಟು ಪೈಲ್ವಾನ್ ಉಳ್ಳೇರು, ಪೈಲ್ವಾನ್. ದ್ವಿತೀಯ ಪೈಲ್ವಾನ್. ರಕ್ಷಾ. ಎಸ್, ನಿಕ್ಲು ಸುಬ್ರಹ್ಮಣ್ಯ ಸೈಡ್ ಪೋಯಿರ್ನಾಂಡ ಒಂಜಿ ದಾದ ಅದು ಪಲ್ಲೆ ಅಲ್ಪ ರೆಸಾರ್ಟ್ ಪಲ್ಲೆ ಪಂಡ ಏರಲ್ಲಿ ಇತ್ತು ಇತ್ತಿರ್ನಾಂಡ ನಮ್ಮ ಸುಬ್ರಹ್ಮಣ್ಯ ಟೆಂಪಲ್ ಟೆಂಪಲ್ ಅಯ್ಯೋ, ಟೆಂಪ್ ಟೆಂಪ್ ಹೌದು. ಸುಬ್ರಹ್ಮಣ್ಯ ದೇವಸ್ಥಾನಕ್ಕೆ ಪೋಯಿರ್ನಾಂಡ ನಮ್ಮ ಅಲ್ಪದ ಏರಿಯಾಗಳ ಒಂಜಿ ವ್ಯವಸ್ಥೆ, ನಮ್ಮ ಕುಲ್ಲರ ವ್ಯವಸ್ಥೆ ಬೋಡಿತ್ತಿರ್ನಾಂಡ ನಮ್ಮ ಸತೀಶ್ ಕಜೇಕಾರ್ ಬೇರೆ ಕಾಂಟ್ಯಾಕ್ಟ್ ಮಾಡ್ಲಿ. ನಮ್ಮ ಅಲ್ಪದ ಒಂಜಿ ಮಲ್ಲಿಕಾ ಮತ್ತು ತಂಡ. ಎಂಗಲ ಮಯೂರ ರೆಸಿಡೆನ್ಸಿ ಇನ್ನೊಂದು. ಮಯೂರ. ದ್ವಿತೀಯ ಸ್ಥಾನ ಮಯೂರ ರೆಸಿಡೆನ್ಸಿ. ಅವು ಪರಿಣಾಮ ಆರ್ನಾಡು ಅಂತ. ಅರ್ಥ. ಮತ್ತು ತಂಡ ಆರ್ಜಾಲು. ಅವ್ರು ಬೇಗ ಹೋಗಿ ಅರಣ್ಯಾಕ್ಷ ತಂಡದವರು ಮತ್ತೆ ಮಯೂರ ರೆಸಿಡೆನ್ಸಿ ಸುಬ್ರಹ್ಮಣ್ಯ ಡುಂಡು. ಹಾ. ಏರ್ಲೊಂಜಿ ಅಂಚಿ ದೇವಸ್ಥಾನ ಪೋಪಿನ. ಮಹಿಳೆಯರ ಕ್ಲಾಸ್ ಪಾಸ್ ಸ್ಪರ್ಧೆಯ ಪ್ರಥಮ ಬರ್ಬತ್ತಲೆ. ಸ್ಥಾನವನ್ನು ಪ್ರಾಯೋಜಿಸಿರುವಂತವರು ಚಾ ಬರ್- ಸುನೀಲ್ ಕೆರೆಜಾರ್ ಇವರು. ಸತೀಶರೇ ಚಾ ಬರೀರೆ, ಸತೀಶರೇ ಚಾ ಬರೀರೆ. ಚಾ ಬರಿಯೆ. ಎಂಚಾಡು ಚಾ? ಧರ್ಮಪಾಲ ಇದ್ದಾರೆ. ಎಂಚಂಜಿ ಪ್ರತಿಬಿಲ್ಲುള്ളത് ಓ ಅಲ್ಲೇ ಮಿಕ್ಸರ್ ಬತ್ತೀನಿ ಮೇರ್ ನೀರು. ದ್ವಿತೀಯ ಸ್ಥಾನವನ್ನು ಪಡೆದಿರುವಂತವರು ಪುಟ್ಟ ಮತ್ತು ತಂಡ. ಮನೀಶ್ ಶೆಟ್ಟಿ ಹುಟ್ಟಿರ. ಎಸ್, ಎಂಗ್ಲು. ಆ್ಯಕ್ಚುಲಿ ನೋಡೋದಲ್ಲ. ಆ ಮೊಬೈಲ್ ಇದೆ ದೆಪ್ಪೋಜಿ ಮಾರೆ ಪೂರ ಅಡ್ಡ ಊರುತ್ತೆ. ನಾಟಕಕ್ಕೆ ಬೈದ ನೆಲ್ಲಿಯಾಡಿ ನೆಲ್ಲಿಯಾಡಿಡು. ಎಸ್, ನಮ್ಮಂದೇ ನಮ್ಮ ನೋಡಿ, ಇವರು ನಮ್ಮ ಮೇಕಪ್ ಆರ್ಟಿಸ್ಟ್ ಸೂಪರ್ ಓಲಿ. ಮೋನೆಗೆ ಬಣ್ಣ. ಮೋನಿಗೆ ಬಣ್ಣ, ರಂಗಲಂಕಾರ ಅವಲಿ. ಮೋನೆಗೆ ಬಣ್ಣ ಪುಟ್ಟಣ್ಣ. ಗಡ್ಡಕ್ಕೆ ಬಣ್ಣ. ಪಂಡಕ್ಕೆ ಮೋನೆಗೆ ಬಣ್ಣ, ಗಡ್ಡಗೆ ಸುಣ್ಣ. ಆತಿ. ಆ ಕಡೆ ಕಣ್ಣ. ಎಣ್ಣೆ ಉಂಡಿ. ಸತೀಶ್ ಕಜ್ಜಿಕಾರ್, ತುಳು ರಂಗಭೂಮಿದ ಕಲನಟ, ಅಂಚಿನೆ ಜೋಕ್ಲಿನ್ ಪೋಡ ನೆಚ್ಚಿತನ ವ್ಯಕ್ತಿ. ಏರು ಜೋಕ್ಲಿನ್ ಎಂಚ ಪೋಡೋಣ? ಜೋಕ್ಲಿನ್ ಎಂಚ ಪೋಡೋಣ? ಹಾಂ, ಅದೇ. ಉಗ್ರ, ಇನ್ನು ಉಗ್ರ. ಹಾಂ, ಕೋಪ, ಕೋಪ, ಕೋಪ. ಕೋಪನಾ? ಕೋಪ, ಹಾಂ. ಬರ್ತಿದೆ ಉಂಟು ಕ್ಯಾಮರಾ. ಹಾಂ ಹಾಂ, ದುಃಖ, ದುಃಖ. ಎಲ್ಲೆಲ್ಲಿ ಎಲ್ಲ ಎಲ್ಲ ಯಾವತ್ತಾ? ಇತ್ತೆ ನಮ್ಮ ಸುರೇಶ್ ಅಣ್ಣಲ್ಲಿ ಯಾರು ಇತ್ತೆ ವೈಟ್ ಅಂಗಿ ಕಂಚಿನೆ ಬೊಲ್ದು ಮುಂಡು ಪೂರ ದಾದಾ ಅಲ್ಲೇ ಪೂರ ಅಂಡ ದಾದಾ ಅನ್ಪಡು ಸುರೇಶ್ ಅಣ್ಣ. ಅವು ಅತ್ತಿ ಅವು ದಾದನ ಆಲ ಪೌಡರ್ ಪಂಡರತಿ. ಆಲ ಪೌಡರ್ ಅವು ರಿನ್ ದಾಕಲ ಆಲ ಪಂಡ ತಿಕ್ಕೊಂಡು. ನೀರು ಮೆಡಿಕಲ್ ಬದಕ್ಕೆ ಕೊರ್ಬೇರು. ಬೊಲ್ದುದಕ್ಕೆ ಮಾಡೋಡು. ದತ್ತ ನೀರು ಕೆಂಪು ಕಪ್ಪು ನೀಲಿ ದಕ್ಕೆ ಬರ ಬೇಡ, ನಾವು ಬೊಲ್ದು. ಅಂದ. ಐನು ಪಾಂಡ್ ಕಲೆ ಆಚೆ ನಲ್ಪ ಉರ್ದುಂಡ. ಅಂದ. ಸೋಟೆ ಪಡೆ. ಏ, ಬರ್ತಿ ಬರ್ತಿ ಬರ್ಬೇ.